ಓಯ್ ನಮಸ್ಕಾರ ಮಾತಾರೆ ಗೆಂಚೊಲ್ಲರು ಮಾತಾಡ್ರು ಓಕೆ ಈಗ ನಾನು ಕೂಡ ರೀಸೆಂಟ್ ಅದು ಎರಡು ಮೂಜಿ ವೀಡಿಯೋಡು ಪಾತೆರಂದ ಮಲ್ತಿ ಇನ್ನು ಕೂಡ ಪಾತೆರದು ಮಲ್ತೊಂದಿಲ್ಲ ಎಂದು ಇನ್ನೊಂದು ಉಪ್ಪಾರು ಮೇ ಬಿ ಅವು ಏನೋ ವೀಡಿಯೋ ಮಲ್ದೆ ಅವು ಮತ್ತು ರಜೆಪ್ಪು ನಾನು ಮಲ್ದಿನ ಬೊಕ್ಕ ಅವು ವೀಡಿಯೋ ಮಸ್ತ್ ಬಂಗಂಡು ಗೊತ್ತು ಹೆಂಗೆ ಬಂಗಾಂಡು ಮಸ್ತ್ ಪಂಡ ಬಂಗ ಪಂಡ ಅಂಚತ್ತು ಪಂಡಕ್ಕೆ ಒಂಜಿ ಫ್ರೇಮ್ ಬೈ ಫ್ರೇಮ್ ಆಯ್ತು ಸಾರಿ ಪಂಡ ಆಯ್ತು ಒಂಜಿ ವೀಡಿಯೋ ಒಂಜಿ ಆ್ಯಂಗಲ್ ಇತ್ತುಂಡ ಜಸ್ಟ್ 30 ಸೆಕೆಂಡ್ ಆಯ್ಬೇಕು ಕೊಡೊಂಜಿ ಆ್ಯಂಗಲ್ ಅವು ಏನಪ್ಪ ಅನ್ನಗ ವೀಡಿಯೋ ತೂಪಿನ ಕಲೆಗೆ ಗೊತ್ತಾಪುಜಿ ಏರು ವೀಡಿಯೋಗ್ರಫಿ ಬೇಸ್ಡ್ ಉಪ್ಪಿನ ಕಲೆಗೆ ಒಂಜಿ ರಪ್ಪ ಅಂದಾಜಾಪು ಎಜಿಂಡ ಅಂದಾಜಾಪುಜಿ ಸೊ ಅಂಚಿತ್ನ ವೀಡಿಯೋ ಮಲ್ಪುನ ಅಂಚಿತ್ನ ಇನ್ನಿದಲ್ಲ ಕಂಟೆಂಟ್ ಇಜ್ಜಿ ಜಸ್ಟ್ ನಿಗಲೆಗೆ ಒಂಜಿ ನಮ್ಮ ಏನೇನು ಜೋಳ ಮಲ್ದೆ ಆಯ್ತಾ ಲಾಸ್ಟ್ ಫೈನಲ್ ಸ್ಟೇಜ್ ಉಪ್ಪುನಂಜಿ ತೋಪಕಂದು ತೂವಲಿ ಜೋಳ ಆತಂಡು ಏತ ಹೈಟ್ ಆತು ಮನ್ನಗ ಏನಾರ್ದ ಹೈಟ್ ಆತಂಡು ಮಂಜಿ 20 ರೂಪೀಸ್ದ ಬಿತ್ತಡು ಮಲ್ದಿನ ಪಂಡ 20 ರೂಪೀಸಿಗೆ ಏನೋ ಬಿತ್ತದೆ ತಂದೆ ಐಟು ಪಾರ್ದಿನ ಗಿಡಕುಲು ಆತಿನ ಜೋಳ ಮಲ್ದಿನ ಇಕ್ಕದಲ್ಲ ತೊಂದರೆ ಅಜ್ಜಿ ಮತ್ತು ಒಂಜಿ ಒಂದಕ್ಕೆ 10 ರೂಪೀಸ್ ಲೆಕ್ಕ ಪಾಂಡಲ 2 4 6 8 10 11 12 ಎತ್ತು 16 ಉಂಡು 120 ರೂಪಾಯಿದ ಜೋಳ ಒಂದಕ್ಕೆ 20 ರೂಪಾಯಿ 10 ರೂಪಾಯಿ ಜಾಸ್ತಿ ಇಪ್ಪಡು ಏನೇನು ಇಪ್ಪಡು ಒಂದು ಬೇಬಿ ಕಾರ್ನು ಒಂದತ್ತ ಕುಜಾಲ್ ತೂವಲಿ ಎಂಚ ಉಂಡು ಒಂದೊಂಚೂರು ಇಂಗ್ಲೆಂಡ್ದ ಕಾಲ ಮತ್ತು ಕುಜಾಲ್ ಎಂಚಪ್ಪು ಅಂಚ ಉಂಡು ಒಂದು ಯಾಪ ಕೊಯ್ಯೋಡು ಯಾಪ ಕೈ ಮಲ್ಪಡು ಏನೋ ವಿಷಯ ಗೊತ್ತಿಜ್ಜಿ ಅಂಡ್ ಸ್ಟೈಲಿಶ್ ಅದನ್ನು ಓಕೆ ಒಂದು ಜೋಳಾಡು ಸತ್ಯ ಬಂಗಡ ಜೋಳದ ಬಗ್ಗೆ ಚೂರ್ಲ ಮಾಹಿತಿ ಇಪ್ಪಂದು ಬಿತ್ತು ಬಾರ್ದೀನಿ ಜಸ್ಟ್ ಕಂತ ಬಿತ್ತು ಬಾರ್ದೀನಿ ಬೇಕಾ ನಾರ್ಮಲ್ ಏನೋ ಅಂಚ ಮಲ್ದಿನಿ ದೇವನ ಜೋಳದ ಬಗ್ಗೆ ಮೂಲಿವರ ಜೋಳ ಮಲ್ಪುಜೇರಿ ಆತು ಗೊತ್ತಿಜ್ಜಿ ಹೆಂಗೆ ಗೊತ್ತಿತ್ತು ಕೊಡಿ ಎಲ್ಲ ಮಲ್ದಿಜಾರ ಅಂದು ಅಂಡ ನಮ್ಮ ಮಣ್ಣಡ್ಲ ಸೇಮ್ ಹಾಪುಂಡು ದಲ್ ತೊಂದರೆ ಮೂಲ್ತು ಒಲ್ನಿಗಳು ರಡ್ಡು ತೆನೆ ಉಂಡು ನೆಟ್ಟು ಒಂಜಿ ರಡ್ಡು ಕೆಲವೆಟ್ಟು ಒಂಜಿ ಉಂಡು ನೆಟ್ಟು ಮತ್ತು ಖಾಲಿ ಒಂಜಿ ಉಂಡು ಕೊಯ್ಕ ಓವೇನು ಕೊಯ್ಕ ನೇನು ನಾನು ಮಾತ ಒಂಜೇ ಸೈಜ್ ಉಂಡು ಅಂಡೊಂದು ಒಟ್ಟೊಟ್ಟುಕೊಂಡು ಅಂಚ ಅದು ಒಂದೇನೆ ಕೊಯ್ಕೋರ ಕೊಯ್ಕ ಕೊಯ್ಯರದಲ್ಲ ಬಂಗೆ ಜೀತಿ ಪೊಲ್ತುಂಡು ಒಂದೇನು ಕೊಯ್ಯಾರಂತ ಬಿಸತಿ ಮಾತ ಬೈತೀನಿ ಒಂದು ಬಸ್ ಈಸಿ ಒಂದಕ್ಕೆ ಬಿಸತಿ ಮಾತ ಬೋರ್ಡ್ ಒಂದು ಇಜ್ಜಿ ಅಯ್ಯೋ ಮೊಬೈಲ್ ಬತ್ತಂದ್ರೆ ಬಂಗ ಇನ್ನಿತ ಸದ್ಯ ಗೊಂಜಿ ಒಂದೇ ತಲೆ ಜೋಳ ಉಂಡು ಅಜ್ಜ ಅಂದು ಎಂಕ ಭಾರಿ ಕ್ಯೂರಿಯಾಸಿಟಿ ಉಂಡು ವೆಹಿಕಲ್ ಒಂಜಿ ಸುರುಕು ಇಲ್ಲ ಹೋಯ್ ಆ್ಯಕ್ಚುಲಿ ಅಂಚೆ ವೀಡಿಯೋ ಮಲ್ಪರ ಆ್ಯಪ್ ಜಿಂದಿಜ್ಜಿ ಪಂಡ ಪಂಡಕ ಸ್ಟಾರ್ಟಿಂಗ್ ಅವು ಟೈಪ್ ವೀಡಿಯೋ ಮಲ್ಪೊಲಿ ಅಂಡ್ ಅವು ಏನೋ ವೀಡಿಯೋ ಉಂಡು ಮಸ್ತ್ ಟೈಮ್ ತೆತ್ತೊಂದು ಮಲ್ತದ್ಲ ನಮ್ಮ ಎಕ್ಸ್ಪೆಕ್ಟ್ ಮಲ್ದಿನ ಹತ್ಲ ವಿವೋ ಆಯ್ಜಿಂದ ಪಂಡ ವಿವೋ ಆಪುಂಡವು ಇತ್ತೆ ಹತ್ತುಂಡು ಆಪಂಡಲ್ಲ ಒಂಜಿ ದಿನ ವಿವೋ ಆಪುಂಡು ಅಪ್ಪುಂಡವು ಸೆಕೆಂಡರಿ ಅಂಡ್ ಅವು ವೀಡಿಯೋ ಕೆಲವರಿಗೆ ಮಸ್ತ್ ಲಾಯ್ಕ್ ಆಪುಂಡು ತೂವರೆ ಕೆಲವರಿಗೆ ಮಸ್ತ್ ಬೋರಿಂಗ್ ಲಾವು ಬಟ್ ಕೆಲವರಿಗೆ ಏನಪ್ಪುಡು ಪಾತೆರನೇ ಲಾಯ್ಕ್ ಆಪುಂಡು ತೂವರೆ ಅಂಚಿತ್ನ ಕಲೆಗೆ ಅವು ಬೋರಿಂಗ್ ಲಾವು ಐಕ್ ರಡ್ಡು ಜನಕ್ಲ ಬೇಜಾರು ಬಿಡ್ಚಿಂದು ಹೊರ ಇಂಚ ಪಾತೆರದು ಮಲ್ಪೆ ಹೊರ ಅಂಚ ಮಲ್ಪೆ ರೂಕು ನೆತ್ತಲ ಈ ಜೋಳ ಉಂಡೆ ಸುಖ ಪಂಡ ಲತ್ತ ಇರಂದ್ಲ ಗೊತ್ತು ಜೋಳ ತಿಕ್ಕೊಂದಿಜ್ಜಿ ಪರಂದ ಶಿವಲಿ ತೆತ್ತಿ ಅಂಚದ ಎತ್ತೊಂದುಲ್ಲೆ ಅವಳೊಂಚೂರು ಕೊಯ್ನ ಬೇಗ ಅಣ್ಣ ಅಂತ ತೋಲಿ ನಿಕುಲು ಕೊಯ್ನ ಬೇಗ ಅಂಡ ಏನಾಂಡು ಗೊತ್ತುಜ್ಜಿ ಒಟ್ಟಾರೆ ಒಂಜಿ ಜೋಳ ಉಂಡು ಓ ಮೈ ಗಾಡ್ ಫಸ್ಟ್ ಟೈಮ್ ಪಂಡ ಇಲ್ಲಡು ಇಂಚ ಫಸ್ಟ್ ಟೈಮ್ ಮಲ್ಪುಂದೇನು ಮೊಬೈಲ್ ಒಂಚೂರು ಸ್ಟ್ರೈಟ್ ಬತ್ತಿಯೆ ಸಾರಿ ಬಟ್ ಜೋಳ ಆತನು ಒಂದು ಎನ್ನ ಲೆಕ್ಕೊಡು ನನಲ್ಲ ಒಂಜಿ ವಾರ ಇತ್ತು ನಂದು ಹತ್ತು ಜೋಳದ ಕಲ್ಲರ್ ಎಂಚಿನ ಗೊತ್ತಿಜ್ಜಿ ದಿಕ್ಕೇಳು ತೂ ಇಜ್ಜಿ ಜಿನಿ ಅಡೇಗೆ ದಿಕ್ಕೇಳು ಬಾರ್ದು ಕಾಯ ತಿಂತೋಲಿ ಮಾತ್ರ ಕಡೆ ಇಟ್ಲ ಜೋಳ ಉಂಡು ನೆಟ್ಟು ತೂವಲಿ ಅಲ್ಪಲ ಇಜ್ಜಿಂದು ಇಜ್ಜಿ ತಲೆ ಪಾರ್ದು ಬುಡ್ಕ ಮಕ್ಕಳು ಕಾಯವ ನಂಚ ಪ್ರೊಫೆಷನಲ್ ಅದು ಕಾಯವ ಆ್ಯಪಿಜಿ ನಮಕ್ ಬೊಂಜಾವು ಒಂದು ಮತ್ತು ಪಂಡ್ರೆ ಪೊಚ್ಚಿ ಅದೇ ಬಂದಾಗ ನಮಕ್ ಎಂಚಲಾಪು ಆ್ಯಕ್ಚುಲಿ ನೆಟ್ಟಂತ ಗೆಂಡ ಕಮ್ಮಿ ಉಂಡು ಅಂದು ಸುನಾರ ರೆಡಿ ಆಯಿನ ಜೋಳ ಒಂತ ಕಾಯಿನ ಜಾಸ್ತಿ ಆನಂದು
ವೀಡಿಯೋ ಅಲ್ಪನಾಗ ಹಂಚಿನ ಕೆಲವರು ಆಪ್ ಇದಲ್ಲ ಬರಾಪಜಿ ಖಾರ ಜಾಸ್ತಿ ಆಯ್ಜಿಂಡೆ ಯಾವ ಓಕೆ ಕಾಯ್ದಿನ ಜೋಳಗೆ ಮಂಜಳದ ಪುಡಿ ಮುಂಚಿದ ಪುಡಿ ಪಕ್ಕ ಉಪ್ಪು ಲಿಂಬೆ ಪುಡಿತ ನೀರು ಮತ್ತು ಮಿಕ್ಸ್ ಮಾಡ್ತದ್ದು ಅಪ್ಲೈ ಮಾಡ್ತೆ ಏನು ಅಪ್ಲೈ ಮಾಡ್ಬೇಕು ಗೊತ್ತಜ್ಜಿ ಮತ್ತು ತಿಂಡೆಲ್ಲ ಹಾಕ್ಕೊಂಡು ಜೋಳ ಮಾತ್ರ ಮಸ್ತ್ ಲತ್ತಾಂಗ್ ಏನೋ ಚೂರು ಮಸಾಲೆ ಮಾಡ್ತೇನೆ ಅಂದು ತೂಲಿ ಮಳೆ ಫಸ್ಟ್ ಒಂದು ಕ್ಯೂರಿಯಾಸಿಟಿ ಇಪ್ಪುಂಡು ಏನು ಮಲ್ಲ ಪ್ರಾಬ್ಲಮ್ ಏನು ಬಂದಾಗ ಎದುರ್ದ ಕೂಲಿಟ್ಟು ಗ್ಯಾಪ್ ಉಂಡು ಅಂಥದ್ದು ಮೂಲ ಅರ್ಧ ಜೋಳ ಹಂಚೇನಿ ವರೀರು ಇಲ್ಲಾಡಿ ಯಾರು ಲಜ್ಜರು ಯಾವರಿ ಮಲ್ತದ್ದು ತಿನ್ನೊಂದದ್ಲೆ ವೀಡಿಯೋ ತೀಪಕ್ಕ ಎನ್ನು ಬೇರೆ ಅಂದು ಮೇನ್ ಕೊಂಚೂರು ದಿವಂದೆಲ್ಲ ತಿಂತೇನೆ ಆ್ಯಕ್ಚುಲಿ ಬುಲೆದು ಜೋಲಾಡ್ದು ಪಂಡ ರೋಡ್ ಸೈಡ್ ತಿಕ್ಕುನ ಜೋಲಾಡ್ದು ಒಂದು 10 ಜೋಳ ತಿಂಡ್ರೆ ಲಾಯ್ಕ ಅಂದು ಮುಳ್ತುವಲ್ಲಿ ನೇಲೆ ತಿನ್ನೋಲ್ಲಿ ನೆತ್ತ ಮತ್ತು ಸ್ವೀಟ್ ಆದುಂಡು ಕರ್ಮುದು ಅಂಚಂಡು ಸೇಮ್ ಓಕೆ ಬಾಯ್ ಸಿ ಯು ಇನ್ ನೆಕ್ಸ್ಟ್ ವಿಡಿಯೋ.